ಕೆಲವು ಜನ ಬರ್ಪುಜೇರಿ ವಾಪಸ್ ಜನ ಇಪ್ಪನಾಗ ಕಟ್ಟ ಖಾಲಿ ಎಂದಂಡ ದೆಪ್ಪರ ಕಟ್ಟೆ ಏನಂತ ಬನ್ನಿ ಗೈಸ್ ಅವು ಲೈವ್ ಕಟ್ಟಾಣ ಬಳ್ಳೆ ಈಗಲ ಲೈವ್ ಕಟ್ಟಾಣ ಮಾರ್ರೆ ಅದು ಮಲ್ಪಲಕ್ಕೆಲ್ಲ ಇದ್ದಾರೆ ಮಲ್ಪುಂದ ಅವರ ಡೈರೆಕ್ಟ್ ಕಟ್ಟಾಣದ ಅದ ಬತ್ತಿನಕ್ಲು ಪೂರ ಗೋಪಿರೋರ ಬೊಕ್ಕ ತಿಕ್ಕುಜೆರ್ ಎಂಗ್ಲೆ ವಾಪಸ್ ಎರಾ ಒಂಜಿ ಬತ್ತೇರು ಲೈವ್ ಕಟ್ಟಾಣ ಬಲ್ಲಿ ಎರಾ ಬತ್ತೇರು ಏರ್ ಬತ್ತಿನಿ ಅವು ಸತೀಶ್ ಅನ್ನ ದಾದಾ ಅಂಡಿ ಅವು ಕಟ್ಟ ಅಂಡಿ ಡೈರೆಕ್ಟ್ ಕಟ್ಟಾಯನಿ ಮಾರೆ ಪಾತ್ರ ನಿತ್ಲಕ್ಕ ಡೈರೆಕ್ಟ್ ಹಾ ಕಟ್ಟಾಂಡು ಡೈರೆಕ್ಟ್ ಕಟ್ಟಾಂಡು ಅವು ಒಂಚ ಆಪುಂಡ ದೆಪ್ಪರ ಆಪುಂಡು ಅವು ಡೈರೆಕ್ಟ್ ಕಟ್ಟಾಯನಿ ಡೈರೆಕ್ಟ್ ಕಟ್ ದಾದಾನ ಮಾರ್ರೆ ಐಟ್ ಇತ್ನಾಗಲ್ ಪೂರ ಇರೋಲಿ ಬತ್ತಾರಲ್ಲ ಆಗ್ಯಾರ ನನದಾಗಲು ಬರ್ಪು ಜರ ಅಂದ ಮಾರ್ರೆ ಬೇರೆ ಬಕ್ಕೆಲ್ಲ ಒಂದ್ಸತಿ ಬರ್ಪುಜಿ ಅಂಚಾವರೆಗೆ ಬಲ್ಲಿ ಅತ್ತ ಅಂದಿ ಅಂಚಾವರೆಗೆ ಬಲ್ಲಿ ದಾದ ಅಲ್ಪ ನಾಂಡು ಓ ಅಶೋಕನೇ ಬತ್ತೇರು ದಾದಾ ಮಲ್ತಾರ್ ಬ್ರದರ್ ದಾಲೆ ಹೆಜ್ಜೆ ಅಶೋಕ್ ಬ್ರದರ್ ಅವು ಡೈರೆಕ್ಟ್ ಕಟ್ಟಾಂಡಿ ನೆಕ್ಲ ಒಂಜಿ ಲೈಕ್ ಕೊರ್ಲೇವೆ ಅಶೋಕ್ ಬ್ರದರ್ ಮಸ್ತ್ ಥ್ಯಾಂಕ್ಸ್ ಇರ್ ಬತ್ತಾರತ್ತ ನೆಕ್ಲ ರಂಚ ಆಪುಂಡು ಪಾತೆರ್ ನಿತ್ಲಕ್ಕನೆ ಡೈರೆಕ್ಟ್ ಕಟ್ಟಾದ ಆಪುಂಡು ಡೈರೆಕ್ಟ್ ಲೈವ್ ಕಟ್ಟಾಂಡು ಕೆಲ್ದಕ್ಲಂಡು ಮಾತಿರ್ನಟ್ಲಂಚ ಆಪುಂಡಿಗೆ ಸಮಸ್ಯೆ ಲೈವ್ ಓಡು ಲೈಕ್ ಪೂರ ಪೋಂಡಿಯೇ ಹೆಜ್ಜೆ ಇತ್ತೆಂಜಿ ಕೊರ್ಲೆ ಅವು ಐಟ್ ಅವು ಇಪ್ಪುಂಡು ಅವು ಐಟ್ ಫಿಕ್ಸ್ ಆದಿಪ್ಪುಂಡು ಇತ್ತೆ ಕಟ್ಟಾಯನೆ ಐಟ್ ಅವು ದಾಲ ಆಪುಜಿ ಅವು ವಿಡಿಯೋ ಇಪ್ಪುಂಡು ಅಂಚನೆ ಅಣ್ಣ ನೆಕ್ಲು ಒಂಜಿ ಕೊರ್ಲೆ ಅವು ಐಕೆ ಕಡೆ ಕೊಡ್ತಾರತ್ತೆ ಅವು ಬುಡ್ಕ ನೆಕ್ಕೊಂಜಿ ಕೊರ್ಲೆ ಅವೇ ಕೊರ್ಕ ಅನ್ನ ಪಂಡೇರ್ ಕೊರಿಯಾರೆ ಓಕೆ ಓಕೆ ಥ್ಯಾಂಕ್ ಯು ಆ ವಿಡಿಯೋ ಆತುಂಡು ತುಯ್ಯೆ ಆ ವಿಡಿಯೋ ಆಪುಂಡು ಅವಂದ ಸರಿ ಆಪುಂಡು ಬರ್ಪುಂಡು ಅವು ಲೈವ್ ತೆಕ್ಬೋದು ಬೂಂದು ಸೆಂಡ್ ಆತು ಜಾವ ಪೂರ ಅವು ನನ್ನ ಎಲ್ಲ ಅವು ಇನಿ ಇಪ್ಪುಡು ಅಂಚನೆ ಅಬಕ್ಕ ಪ್ರೊಸೆಸಿಂಗ್ ಆಪಿನ ಎಲ್ಲನೆ ಕೊರಿಯನ್ ಆಪನಂದಲೆ ಅಶೋಕ್ ಬ್ರದರ್ ಓಕೆ ಥ್ಯಾಂಕ್ ಯು ಅಶೋಕನ ದಾದೆ ಸ್ಪೆಷಲ್ ಇರೇಗ ಹೊನಸಾಂಡೆ ಇರ್ ನಾತುಂಡೆ ಹೆಜ್ಜೆ ನನಾವಡ ಸತೀಶ ನಿತ್ಯದಾದ ತೆತ್ತಿದ್ದಾನೆ ಕಮ್ಮಿ ಮಲ್ತಿನಿರ್ ಇಜ್ಜಿ ತುಯ್ಯಾನು ವಿಡಿಯೋ ಬೈದುಂಡು ಅಂದೇ ಬರ್ಪುಂಡು ವಿಡಿಯೋ ಬೈದುಂಡು ವಿಡಿಯೋ ತೂದು ಬತ್ತಾರೆ ವಿಡಿಯೋ ಇಪ್ಪುಂಡು ಐಟಿ ಬೊಕ್ಕ ವಿಶೇಷ ಆಪನಂದುಲೆರ್ ಅಶೋಕ್ ಬ್ರದರ್ ಅಶೋಕನ ವಿಶೇಷ ದಾಲೆಜ್ಜಿ ಇರ್ನನೆ ಎಂಗಲ ದಾದೆಜ್ಜಿ ಒಕ್ಕುಲ್ನ ದಾಲೆಜ್ಜಿ ಇಜ್ಜಿ ವನಸ 10 ಗಂಟೆಗೆ ಓ ಇರ್ ಕೊಡೆ ಪಂಡೇರತ್ತೆ 10 ಗಂಟೆಗೆ ದಾದೆ ಸ್ಪೆಷಲ್ ವನಸಗ್ ಇರ್ನ ಊರು ಓಲ್ ಪಂಡಾರು ಕೊಡೆ ಒಲ ಪಂಡೇರು ದೂರಡ್ ಉಲ್ಲೆರಾರು ತೆತ್ತಿ ಇಪ್ಪುಂಡು ಬರಿಟುಂಡೆ ಬರಿಟ್ ದಿಯಾರ ತೆತ್ತಿ ಓ ನಡುಟು ದಿವರ್ಚಿ ಎಲ್ಲ ದೊಂಕೊಂದ್ ಪೋವೆರ್ ವೆಜ್ ಉಪ್ಪಡು ಪನಂದುಲೆರ್ ಅಶೋಕ್ ಬ್ರದರ್ ಅತೆ ತಿಗಲೆ ಬೇನೆ ಅಂಚ ಚೂರು ಕಮ್ಮಿ ಮಲ್ತೀನಿ ಅಂದಿಯ ಗ್ಯಾಸ್ಟಿಕ್ ಅತೆ ಅವು ಗ್ಯಾಸ್ಟಿಕ್ ಸತೀಶನ್ನ ಕೆತ್ತಿ ತಿನ್ನೋರ್ಚಿ ಜಾಸ್ತಿ ಕೆತ್ತಿ ಡೈಲಿ ಕೆತ್ತಿ ತಿನ್ನೋರ್ಚಿ ಗ್ಯಾಸ್ಟಿಕ್ ಆಪುಂಡು ವಾರಗೊರ ಇಂಚ ಅಪುರ್ ಪೊಡು ತಿನ್ಲೆ ತೊಂದ್ರೆ ಹೆಚ್ಚು ಈರ್ನ ಊರು ಕಾರ್ಲ ಅತೆ ಅನ್ನ ಅಂದಿ ಅಶೋಕ್ ಬ್ರದರ್ ಕಾರ್ಲ ಈರ್ನ ಓಲ್ ಬಂಡಾರ್ ಕೊಡೆ ಎಂಕಲ್ನ ಕಾರ್ಲ ಈರ್ರ ಓಲ್ ಪಂಡಾರ್ ಮರ ಕೊಡೆ ಎಂಕ್ ನೆನ್ಪಿಜ್ಜಿತ್ತೆ ಇನಿ ಕೆಕ್ಕಿಲ್ ಬೇನೆ ಕಾಂಡೆ ಶುರು ಆತುಂಡು ಓ ಇರೆ ಕೆತ್ತಿ ಬುಂಡಲ ಆಪುಜಿ ಪಂಡ ಬುಡ್ಜಿನಲ ಆಪುಜಿ ಕಿಕ್ಕಿಲ್ ಬೇನೆಗೆ ಇನಿ
ಈ ಕರಿತ ಗಂಟು ಮಲ್ದು ಯಾರು ಮಲ್ಲ ಹೆಕ್ಕಿಲ್ಲ ಸರಿ ಹೋಗ್ತೀನಿ ಅರಿ ತುಂಬ ಹೊಡೀರಿ ಎಲ್ಲ ಬಲ್ಪುಗಳು ಹಾಕುದು ಕೆಕ್ಕಿಲ ಬೇನೆಗೆ ಜಪ್ಪುನಾಗ ಅರಿತ ತರೆ ಗಂಟು ತಡಿಕುಂಡತ್ತೆ ಅರಿತ ಗಂಟು ದಿವಂದು ಜಪ್ಪುಡ್ಗೆ ಕುಸ್ಕಿಲಕ್ಕ ದಿಪ್ಪುನತೆ ನಿದ್ರೆಡು ಅಂಚಿಂಚು ತಿರ್ಗುನಾಗ ಬೋರ್ಡಾರ್ಡ್ ಓ ಇರ್ ಕೇರಳ ಬಂಡಾರತೆ ಓಕೆ ಓಕೆ ಸರಿ ಸರಿ ಇರ್ ಕೇರಳ ಅಂತಾರು ಕೊಡೆ ಸರಿ ಆತೆ ಕೇರಳ ಅತ್ತೆ ಅಂದೆ ಅಂದಂದು ಕೇರಳ ಓಕೆ ಓಕೆ ಬಾರ್ಡರ್ ಪನ್ನ ಗೊತ್ತಾಂಡ ಇಂಕ ಕೇರಳ ಅಂತ ಕೆಪ್ಪು ಅಲ್ಲೇ ಕಡಿತನಾಗ್ಲೇ ಇರ್ಲಜ್ಜಿ ಸತೀಶ ನೆಂಚ ಬಂಡರೆ ನೀ ಪುರ ಹಾಕ್ಲೇನ್ ಅರಿ ಖಾಲಿ ಆತು ನನ್ನದಾದೆ ತುಂಬನು ಅಯ್ಯೋ ಅರಿ ಖಾಲಿ ಆತಂಡೆ ಮುಖೆಲ್ಲ ಅವನಾಸಂಚ ಮಲ್ಪರಿ ಇಲ್ಲ ಬಲಿ ಅಲ್ಲಿ ಅರಿ ಖಾಲಿ ಆತಂಡೆ ಇಡೇ ಬಲೆ ಸೀದಾ ಕಾರ್ಲಾ ಬಲೆ ಕಾರ್ಲಾ ಬರ್ನಾಗ ಹೆಂಗ್ ಕಾಲ್ ಮಲ್ಪಲೆ ಬಲ್ಲೆ ವನಸ್ಪಂತ ನೀರ್ ಬಕ್ಕ ಮೂಲ್ ಕುಲ್ಲುಲೆ ಅವನಾಸ ಮಲ್ಪಲೆ ಬಕ್ಕ ಪೋಲೆ ಬರ್ಚಿ ಬರ್ಚಿ ಬಕ್ಕ ಕುಲ್ಲೆ ಬಲೆ ಬಕ್ಕ ನಮ್ಮ ಒಟ್ಟುಗ್ ಬೇಲೆ ಪೈ ರಡೇ ಜನ ಇಪ್ಪುನಿ ಮರ ಕಡೆಂತ ಜನ ಇತ್ತೇರು ಆ ಪೋಂಡು ಲೈವೇ ಪೋಂಡು ದಾದ ಮಲ್ಪುಂಡು ಅಡೆಗೆ ಬತ್ತಂಡ ಬಿರಿಯಾನಿ ಆವಡು ಐಕಲ ಅರಿ ಬೋಡೆ ಅರಿ ಇಜ್ಜಿನ ಬಿರಿಯಾನಿ ಇಂಚ ಮಲ್ಪುನಿ ಅದಕ್ಕೆ ಬಿರಿಯಾನಿ ರೈಸ್ ಬೋಡತ್ತೆ ರೈಸ್ ಇಜ್ಜಿನ ಎಂಚ ಮಲ್ಪುನಿ ಬಿರಿಯಾನಿ ಇದೇ ಕೊಂಚ ಎಂಚಿನ ಮರ ಬಿರಿಯಾನಿ ಭಾರಿ ಇಷ್ಟ ರೇ ಭಾರಿ ಇಷ್ಟ ಮಾರ ಬಿರಿಯಾನಿ ಅತ್ತೆ ಇದು ಎಂಚ ಇಪ್ಪಡೆ ಇತ್ತು ನಾಳೆ ಕೊಡು ಬಿರಿಯಾನಿ ತಿಂದಿದ್ದು ಜನ ಪೂರ ಪೋಯರು ಇರ್ನ ಲೈವ್ ಕಟ್ಟ ಆಯ್ನಿ ಅತ್ತೆ ಅಂದಿ ಅಂಚ ಜನ ಪೂರ ಪೋಯರು ಮಾರ್ರೆ ದಾದ ಅಲ್ಪನು ಕರ್ಡು ದಾರಿ ಯಾವು ಹೋಯ್ತಾ ಕಾರ್ಡ್ ದಾರಿಯೇ ಅವಲ ಆಪುಜ್ಜಿ ಕಾರ್ಡ್ ದಾರಿ ಬೇರೆ ಉಷ್ಣ ಅವಲ ಉಷ್ಣತೆ ಬೇರೆ ಬೇನೆ ಆಪುಂಡು ಇರೈ ತುಂಬೆ ಕೆಕ್ಕಿಲ್ ಬೇನೆ ಐತೆ ಕಡಿಮೆ ಸ್ವಲ್ಪ ಅವು ಬಿರಿಯಾನಿಗೆ ಆಪುಂಡ ಇಜ್ಜಾತೆ ಅಂದಿ ಅಶೋಕ್ ಬ್ರದರ್ ಜನ ಪೂರ ಪೋಯರತ್ತೆ ಲೈವ್ ಕಟ್ಟ ಆಡತ್ತೆ ಅಂಚ ಮತ್ತೆ 4 ಜನ ಒಲ್ಲೇರು ಅವು ಏರನ್ ಗೊತ್ತು ಜನ ಪೂರ ಪೋಯರು ಯಾನ್ ಮಾಲ್ ರೆಡಿ ಮಲ್ತೀನಿ ನನ್ನ ಯಾನೆ ಪರೋಡ ಅಂದ್ ಬರ್ಚಿ ಯಾನುಲ್ಲೆ ಅಶೋಕ್ ಅನ್ನೆಲ್ಲೇರು ಕೊರ್ಲೆ ಎಂಕ್ಲೇಗ್ ಈರು ಏತ್ ಟೈಮ್ ಮುಟ್ಟ ಲೈವ್ ಮಲ್ಪರನ್ನ ಯಾನೇ ಏತೆ 10 ಗಂಟೆ ಮುಟ್ಟ ಮಾತ್ರ ಎಂಕ್ ಲೈವ್ ಸ್ಟಾರ್ಟ್ ಮಲ್ಪನಗನೆ ಲೇಟ್ ಆಪುಂಡತ್ತೆ 8:50 ಬರ್ಪ 8:50 ತುಂಬ 2 ಮರಕ್ಕೆ ಸ್ಟಾರ್ಟ್ ಮಲ್ತಂದಿತ್ತ ಮಾರೆ ಐತೆ ಲೇಟ್ ಆಯ್ತಂಡು 1 ಗಂಟೆ 10 ಗಂಟೆ ಮುಟ್ಟ ಮಲ್ಪ ಅತ್ತೆ ಲೈಕ್ ಮಾಡಿ ಸಪೋರ್ಟ್ ಮಾಡಿ ಬನ್ನಂದಿಲ್ಲ ಅಶೋಕ್ ಬ್ರದರ್ ಅಂದನ್ ಜನ ಇಜ್ಜೇರಿ ಕಮ್ಮಿ ಇರೆಗ್ ಕೊರಂಡ ಅಕ್ಕ ನೆರುವೇರು ಎಂಕ್ ಇಜ್ಜಪ್ಪ ಆಲ್ದ ನೆರ್ಪುನ್ ಇರ್ ಮಾಲ್ ಕೊರ್ಲತ್ತ ಮಾಲ್ ಅವ ಅಲೆ ಗೊತ್ತಾ ಬುಜ್ಜಿ ಗೊತ್ತಾ ಅಂತಲೆಕ್ಕ ಪರ್ಪೆ ಇರ್ ಕೊರ್ಲೆ ಪನೊರ್ಚಿ ಮಾತ್ರ 2 ಅಲ್ಲ ನಮಡನ ಇಪ್ಪಾಡು 2 ಜನಟ್ಟ ಒಂಜಿ ದಿನ ಗೊತ್ತಾ ಅಂದ ಬಕ್ಕೊಂದಿನ ಗೊತ್ತಾ ಬುಜ್ಜಿ ಎಂಚ ಗೊತ್ತಾ ಗೊತ್ತಾಂದೆ ಫುಲ್ಲು ಅಂಚ ಪೂರ ಗೊತ್ತಾ ಜೋ ಪಾತೆರ್ನ ರಿಯಾಕ್ಷನ್ ಪಾತೆರ್ನ ಅಂಚ ಕಣ್ಣದ ರಿಯಾಕ್ಷನ್ ಪಾತೆರ್ಲ ಕನೆ ಪಾತೆರ್ ಅವು ಪೂರ ರಿಯಾಕ್ಷನ್ ಆಪ್ದಿಯೆ ಪರ್ನ ಪೂರ ರಿಯಾಕ್ಷನ್ ಸ್ಟಾರ್ಟ್ ಆಪ್ನತ್ತ ಕಣ್ಣು ಬಾಯಿ ಪೂರ ಕೈ ಅಲೆ ಅಶೋಕ್ ಬ್ರದರ್ ಏನಂದಲ್ಲೇರು ಮಾಲು ಒವ್ವಿಯ ಸತೀಶ್ ಬ್ರದರ್ ಅಂದು ಸತೀಶ್ ಅನ್ನ ಮಾಲು ಒವ್ವೊಂದು ಅಶೋಕ್ ಅನ್ನಕ್ಕೆ ಏನೊಂದುಲ್ಲೆ ಚೂರು ಪನ್ಲೆ ಬೋರ್ಡಿನ ಬಾರೆಗ್ಲ ಬೋರ್ಡ್ ಪೋಡು ಐಕಾರ ಮಾಲು ಒವ್ವು ಮಾಲು ಅಂದು ಕೇನೊಂದುಲ್ಲೇರು ಕಲಿ ಇಂಡೆ ಕಲಿ ಸತೀಶ್ ಅಣ್ಣ ಇರ್ ಖಾಲಿ ಬರ್ಪಾರ
ಯಾನ ಗುಡ್ಡೆಗೆ ಪೋಯ ದಾದ ಮಸ್ತ್ ಬತ್ತುಂಡು ದಾದ ಕಲಿಯ ಗುಡ್ಡೆಗೆ പോയ ರೈತೆ ದಾದ ಬತ್ತುಂಡು ಪಂಜಿಲ್ ಬತ್ತಾನ ಕಮ್ಮಿ ದಂಡ ಕಾಂಡೆ ತರಬೇನೆ ಆಪುಂಡಿಗೆ ಐಕಾರ್ ಕೇರ್ನಿ ಈ ಮಾಲ್ ಹೋವು ಒಂದು ಸತೀಶಣ್ಣ ಅಶೋಕನ್ನೆ ಮಾಲ್ ಹೋವು ಕೇಂದ್ರತೆ ಅರೆ ಕಮ್ಮಿ ದಂಡ ಬೊರ್ಚಿಗೆ ಕಮ್ಮಿ ದಂಡ ಕಾಂಡೆ ತರಬೇನೆ ಆಪುಂಡಿಗೆ ಕಲಿ ಪರ್ಪುಜಾರ ಬೊಕ ಬಿಆರ್ ಬರ್ಪಾರೆ ಬೊಕ ಹೋವು ಮಾಲ್ ಇರ್ನ ಇರ್ ಕಲಿ ಬರ್ಪುಜಾರ್ ಬೊಕ ಎಡ್ಡೆ ಮಾಲ್ ಪಾಡ್ನು ಕಮ್ಮಿದ ಬರ್ಪುಜಾರ್ ಇರ್ ಕಲಿ ಪರೋಡಿ ರೋಷನ್ ಬ್ರದರ್ ನಮಸ್ತೆ ರೋಷನ್ ಬ್ರದರ್ ಎಂಚೊಲ್ಲಾರು ಲೈವ್ gu ಸ್ವಾಗತ ಎರೆಗ್ ಒನಸಾಂಡೆ ದಾದಾ ಸ್ಪೆಷಲ್ ಆರ್ ಜಾಸ್ತಿ ಪಾತೆರ್ ಜೆ ರೋಷನ್ ಬ್ರದರ್ ಒಂಜಿ ಲೈಕ್ ಕೊರ್ಲೆ ಅವೆ ಓ ಅಶೋಕ್ ಬ್ರದರ್ ತುಲೆ 4,000ದ ಮಾಲ್ಗೆ ಎಡ್ಡೆ ಮಾಲ್ಗೆ ಬೊಕ್ಕ ಲಕ್ಕರ ಎಜ್ಜಿಗೆ ಅವು ಬೊಕ ಏಪ ಲಕ್ಕರ ಆಪುಂಡು ಕಲೀಲ ಇಜ್ಜಿ ಮಾಲುಲ ಇಜ್ಜಿ ಅತೆ ಅಂಚ ಮಾಲ್ಲ ಬೊರ್ಚಿ ಕಲೀಲ ಬೊರ್ಚಿ ಆ 4,000ದ ಮಾಲ್ ಪಂಡ ಲಕ್ಕರ ಎಜ್ಜತೆ ಒಂಜಿ ಲೆಕ್ಕಡ ಅವು ಎಡ್ಡೆ ಅಂತ ತೋಜುಂಡು ಇನ್ನಿ ಪರ್ಂಡ ಎಲ್ಲ ಪರಡೊಂದು ಇಜ್ಜತೆ ಸತೀಶ್ ಅನ್ನ ಲಕ್ಕರಾಜಿಂಡ್ ಒಡೆ ಪರ್ಪುನು ಅವರ ಪರ್ತೊಲಿ ಅಲ್ಲೇ ರೋಷನ್ ಬ್ರದರ್ ಪಿದಾಡಿಯರ್ ಗುಡ್ ನೈಟ್ ಪಂಡೇರ್ ಆರ್ ಒಂಜಿ ಲೈಕ್ಲ ಕೊರ್ಜೆರ ಅಂದ್ ಮಾರೆ ರೋಷನ್ ಬ್ರದರ್ ಒಂಜಿ ಲೈಕ್ ಅಂಡಲ ಕೊರ್ಲೆ ಲಕ್ಕವಡು ಬೇತಾಗ್ಲು ಬೇತಾಗ್ಲು ಲಕ್ಕವಡತೆ ಪರ್ನ್ಯಾಗ್ಲೆ ಲಕ್ಕರ ಆಪಿಜಿ ಅಂಚ 4,000ದ ಮಾಲ್ದ ಪವರ್ ಅಂಚೆ ಉಂಡು ಪರ್ನ್ಯಾಗ್ಲೆ ಲಕ್ಕರ ಆಪುಜಿ ಬೊಕ್ಕರು ಬೇತೆ ಜನ ಪರಾನ್ನಾಗ್ಲು ಬತ್ತ ಲಕ್ಕವಡು ಲೈಕ್ ಕೊಡ್ದೇನ ಅಂದ ಲೈಕ್ ಅಶೋಕನ್ನೆ ತೆಲ್ತೊಂದುಲ್ಲೆರ್ ತುಲೆ ಯಾರು ಅಡ್ಡ ಬುರ್ದು ತೆಲ್ತೇರು ಪಂಜಿದ ಕಿನ್ನಿಲಿಯೇ ಮುರಾಣಿ ದೀತಿನಿ ಪಂಜಿದ ಕಿನ್ನಿಲ ನೇರ್ ದೀತಿನಿ ಅಂಜಿ ತಪ್ಪೆ ಬಕೀರ್ ಕಿನ್ನಿಲುಲ್ಲನ ಹಂಗಿಡಂದು ಪುಯ್ನಾರ್ ಗುಡ್ಡೆಗ್ ಅರೆ ಕಡ್ದು ಒಯ್ರು ಕೇಂಡೆರತೆ ಪಂಜಿ ಗುರ್ಲು ದೀಕಣಂದು ಇರ್ನಡೆ 12 ದೀವೇರಾರು ರಡೆ ಏಜನ ಇಪ್ಪುನಿ ಮಾರೆ ಅವೇ ಪೋವಂದು ಉಲ್ಲ ಬಾಬಾ ಗುಡ್ಡೆಗ್ ಬತ್ತೆ ಬಾಬಾ ಬತ್ತೆ ಪಂಜಿದ ಕಿನ್ನಿಲ್ ಪಿದಾಡಿ ಅಣ್ಣ ಇತ್ತೆ ಪಿಲಿ ಬರು ಮಾರೆ ಪೋಲೆ ಇಲ್ಲ ಆಗಿರ್ ಒರ್ಂಬ ಉಲ್ಲ ಕಿನ್ನಿಲು ಅಂದೆ ಒಂಜಿ ಸಾಂಕ್ಲೇರ್ ಡೈಲಿ ತಿನ್ನೋಡೆ ಆಗಿ ಎಂಚಿನ ತಿನ್ನೋಣ ಬಾಬಾ ಗಿಡ್ಪುಜನೆ ಕಿನ್ನಿಲೇನು ಯಾನ್ ಬತ್ತೆ ಇಲ್ಲಾಗು ಅಲ್ಪ ಕೈತಲ್ಲೇನ ಗುಡ್ಡೆ ಎಂಕೊರ ಬರೋಡು ಮಾರೆ ಅಂಚಿ ನೀರು ಬರ್ಪುನ್ ಬರ್ಚು ಅನ್ಪರ ಇರು ಗುಡ್ಡೆ ಚಾತ್ವಕ್ ಇಲ್ಲ ಅವತ್ತಾರ ಅಂಜಣ್ಣ ಕೈತಲ್ಲೇ ಉಂಡಿಗೆ ಗುಡ್ಡೆ ಹಾಕ್ಲೇನು ಆರ್ನ ಇಲ್ಲ ಪಿರಾಡ್ ಗುಡ್ಡೆನೆ ಇರಿಗಿನ ತೋಜಿಂದ ಬೊಕ ಹಿಂಗೆ ಕಲಾವಲ ಆರು ಬತ್ತೇರ ತಿಲ್ಲಗಲ್ಪ ಕೈತಲ್ ಬತ್ತೇರ ಇಲ್ಲದ ಅಲ್ಪ ಪಿರಾಡ್ ಗುಡ್ಡೆ ತೋಜಿಂದು ಎದುರ್ಲ ಗುಡ್ಡೆ ಪಿರಾಡ್ಲ ಗುಡ್ಡೆ ಅಂದ ಸತೀಶ್ ಬ್ರದರ್ನ ಊರು ಕೇನೊಂದುಲ್ಲೇರು ಅಶೋಕನ್ನೆ ಸತೀಶ್ ಅನ್ನ ಈರ್ನ ಊರು ಹೋಲೊಂದು ಕೇನೊಂದುಲ್ಲೇರು ಅಶೋಕ್ ಬ್ರದರ್ ತುಲೆ ಸಿಕ್ಕುಂಡ ಪತ್ತುವೆ ರಾತ್ರಿ ಒರಿಯೇ ಪೋಪುಜಿ ಆಯೆ ಅಂದಂದು ಪಿಲಿ ಬರ್ಪುಂಡತೆ ಅಂಚೆ ಪೋಡ್ಗೆ ಆಪುಂಡು ಈರ್ ಪೋಯರಿಂದ ಆಯೆ ಪೋಯೆ ಮಲ್ಲ ಬಾಬಾನ ಪಿರಾಡ್ ಎಲ್ಲೆ ಬಾಬಾ ಪೋಯತೆ ಬತ್ತೆ ಜಿನ ಪೋಪುಜಿ ಆಯೆ
ಎದುರುಡು ಪಿರಾವುಡು ಗುಡ್ಡೆನೆ ಪೂರ ಅಂದೆ ಅಪ್ಪಂಡವರ ಬರೋಡು ನೀರ್ನ ಇಲ್ಲಾಗ ಮಳ್ಳ ಇಂದು ಒಂಜಿ ಕ್ಲಿಯರ್ ವಿಡಿಯೋ ಮಲ್ಪುಗ ಅಂದ್ ಹೆಂಗ ಬಲೆ ಪನ್ಪುಜರತ್ತೆ ಎಂಕ್ಲೇನು ಬೊಡ್ಚು ಬೊಡ್ಚು ಎನ್ನ ಪನ್ಪುಜರ್ ಪೆರ್ಡೂರ್ ಅನ್ನ ಪನೊಂದುಲ್ಲೆರ್ ಅಶೋಕ್ ಬ್ರದರ್ ಆರ್ನ ಪೆರ್ಡೂರ್ ಊರು ಕೇಂದರೆ ಪೆರ್ಡೂರು ಕೇಂದರೆ ಅಶೋಕ್ ಬ್ರದರ್ ಉಳ್ಳಾರ ಪೆರ್ಡೂರ್ ಒಂದು ಊರು ಕೇಂದರೇರು ಪೆರ್ಡೂರು ಮೇಳ ಉಂಡು ಯಕ್ಷಗಾನ ಮೇಳ ಉಂಡು ಪೆರ್ಡೂರು ಮೇಳ ಐಟ್ ಇತ್ತೇರು ದುಂಬು ಭಾಗವತೆರ ಆದಿತ್ತೇರು ಒಲ್ಪ ಆಪುಂಡಿ ಪೆರ್ಡೂರು ಅದೇ ಗೊತ್ತುಜ್ಜಿ ಸತೀಶ್ ಅನ್ನ ಪೆರ್ಡೂರು ಒಲ್ಪ ಆಪುಂಡು ಕೇನಂದುಲ್ಲೇರು ಬೆತ್ತಾಡಿಡು ಎಡ್ಡೆ ಮಲ್ತ್ ಕ್ಲೀನ್ ಮಲ್ದೆ ಪನೊಂದುಲ್ಲೇರು ಓಹೋ ಕಂಗದಾಯ್ದಿಲ್ಲ ಆಯ್ತು ನನ್ನ ಪೆರ್ಡೂರ್ ಅಂದ ಅಶೋಕ್ ಬ್ರದರ್ ಪೆರ್ಡೂರು ಮೂಲೆ ಉಡುಪಿ ಹೆಬ್ರಿ ಮಧ್ಯಾಡು ಪೆರ್ಡೂರು ಉಡುಪಿ ಹೆಬ್ರಿ ಕೇಂದರ್ ಅಶೋಕ್ ಬ್ರದರ್ ಐತ ಮಿಡ್ಲು ಬರ್ಪುಂಡು ಪೆರ್ಡೂರು ಎಲ್ಲ ಪೋತುಜಿ ಪನ್ಪಿನಗೇನು ಯಾನ್ಲ ಪೆರ್ಡೂರ್ಗ್ ಪೋತಿಜ್ಜಿ ಪೆರ್ಡೂರು ಒಂಚೂರು ಪುಗ್ಗೆರೆ ಬರ್ಪುನತ್ತೆ ಪೆರ್ಡೂರು ಪುಗ್ಗೆರೆ ಅಂತ ಮಂಚಿದ ಬರ್ಪುನ ನಿಕ್ಲೆಗ್ ಮುಟ್ಟ ದಾದೆ ಎಂಕ್ಲೇನು ಎಂಕ್ಲೆಗ್ ಅಂತೆ ಮುಟ್ಟ ಆಪುಂಡಿ ಎಂಕ್ಲೆ ಮುಟ್ಟ ಅಂದ್ ಪದ್ನಾಜಿಗ್ ಜಾತ್ರೆ ಬಲೆ ಅಶೋಕನ್ನ ಪನೊಂದುಲ್ಲೇರ್ ಅಲ್ಲ ಎಲ್ಲ 14 ತಾರೀಕಿಗೆ ಜಾತ್ರೆಗೆ ಬಲೆ ಅಶೋಕನ್ನ ಪನೊಂದುಲ್ಲೇರ್ ಸತೀಶ್ ಅನ್ನೆ ಆವು ಓಕೆ ಪನೊಂದುಲ್ಲೇರ್ ಬರ್ಪೇರ್ಗೆ ಆವು ಓಕೆ ವಂಡೇರಾರ್ ಮಾಲೆ ಎನ್ನ ಲೆಕ್ಕೊಡು ಕಮ್ಮಿದ ಬೊರ್ಚಿ ಅವು ಕಾಂಡೆ ತರಬೇನೆ ಆಪುಂಡು ಕಮ್ಮಿದ ಏನೇ ಇಕ್ಕವು ಎಡ್ಡೆ ಮಾಲೆ ಇತ್ತಂಡ ಪನ್ಲೆ ಬರ್ಕ ಸರಜಕ್ಕದರು ಗೊತ್ತೀರಿ ನೀವು ಸರಜಕ್ಕಿಚ್ಚರು ಏಮಕ್ಕಿಚ್ಚರು ಸೈತ ಕಲಿಜ್ಜಾರ ತಗೊಳ ಬೈದಾರಾ ಗೆಜ್ಜೆ ಸಹಿತ ಜೊತೆ ತರಬೇನೆ ಅಂಡ ಕಾಂಡೆ ಅಶ್ಪ ಪಾಡ್ಲೆ ಸರಿ ಆಪುಂಡು ಕಾಂಡೆ ಕೂಡ ಅಶ್ಪ ಪಾಂಡ ಕೂಡ ಜಾಸ್ತಿ ಆಪುಂಡವು ಜಾತ್ರೆ ಟೆಂಪಲ್ ಜಾತ್ರೆ ಪೆರ್ಡೂರ್ ಟೆಂಪಲ್ ಜಾತ್ರೆ ಅಶೋಕ್ ಬ್ರದರ್ ಪಂಡೇರು ಯಾರು ಇಲ್ಲ ಲೈವಲ್ಲಿ ಏನು ಮಾಡೋದು ಅನಂತ ಪದ್ಮನಾಭ ದೇವೇರ್ ಪೆರ್ಡೂರು ಅನಂತ ಪದ್ಮನಾಭ ದೇವರು ಜಾತ್ರೆ ಏತು ದಿನತ್ತ ಜಾತ್ರೆ ಬ್ರದರ್ ಏತು ದಿನತ್ತ ಸತೀಶನ್ನ ರಡ್ಡು ದಿನತ್ತ ಜಾತ್ರೆ ನಂತೋಜುಂಡು ರಡ್ಡು ದಿನ ಅಶೋಕ್ ಬ್ರದರ್ ಇಪ್ಪೊಡತೆ ಲಾಟ್ರಿ ಜನ ರಾಶಿ ಆಪೇರು ಪನೊಂದುಲ್ಲೇರು ಜನ ರಾಶಿ ಆಪೇರಿಗೆ ಈರ್ನ ಪುದಾರ್ ದಾದೇರ್ನ ಎನ್ನ ಪುದಾರ
ನನ್ನ ಹೆಸರಾ ನನ್ನ ಪುದಾರು ಸುರೇಂದ್ರ. ಜನ ಕಮ್ಮಿ ಇಪ್ಪೊಡಿ ಎಡ್ಡೆ ಪನೊಂದುಲ್ಲೇರು ಸತೀಶ್ ಅನ್ನೆ. ಜನ ಜಾಸ್ತಿ ಇಪ್ಪಡಿ ಪೊನ್ನೋಲ್ ಪೂರ ಇಪ್ಪೊಡು ಲಾಯ್ಕ್ ಆಪುಂಡ್ರು. ಥಿಂಕಿಂಗ್ ಬೇತೇನೆ ಅತ್ತಿ ಅಂಚತ್ತಿ ಆರೆಗ್ ಮದ್ಮೆ ಆತು ಜತ ಅಂಚ. ಅಲ್ಲೇ ಜನ ಕಮ್ಮಿ ಇಪ್ಪಡಾಗಿ ಜಾತ್ರೆ ಮುಗಿಬಕ್ಕ ಪೋಡ್ಗೆ ಅಶೋಕರನ್ನೇ ಪನೊಂದುಲ್ಲೇರು ಸತೀಶ್ ಅನ್ನ. ಜನ ಕಮ್ಮಿ ಇಪ್ಪಡಂಡ ಜಾತ್ರೆ ಮುಗಿಬಕ್ಕ ಪೋಡು ಪನೊಂದುಲ್ಲೇರು. ಅಗುಲು ದಾಯಿಗ್ ಕೈಪುಗ ಆಕೆನೊಂದುಲ್ಲೇರು ಸತೀಶ್ ಅನ್ನೆ. ಅಡಿಗೆ ಅಲ್ಪರ ಕೈಪ್ ಮಲ್ಪೇರು ಬೊಕ್ಕ ಅವೇ ಅಡಿಗೆ ಇರ್ ತೆಲ್ಪರತ್ತ ಯಾನ್ ಬನ್ಯಾಗ ಬಾರಿ ತೆಲ್ತೇರಾರು. ಅಡಿಗೆ ಕುಂಟರ್ದು ಕೆಲಸ ಅಂತ ಇಲ್ಲ. ಮೊಲೆ ಎಂಕಲ್ನ ಊರುಡು ಗ್ರಾಮಡ್ ಉಂಡಿಯೇ ಸತೀಶಣ್ಣ ನಿಕಲ್ನಾಕಲ್ನ ದೇವಸ್ಥಾನ ಇದು ಜಾತ್ರೆ ಕೋಡೆ ಮುರಾಣೇಶ್ವರ ಆತುಂಡು. ಇನಿ ಲಾಸ್ಟ್ ಇನಿ ಕೋಲಾಪುರ ಉಂಡು. ಇರ್ ಕೇಂದು ಜಾರ ಲಕ್ಷ್ಮಿ ಅಂಬಾಭವಾನಿ ದೇವಸ್ಥಾನ ಕೇಂದು ಜಾರ ಇರು ಲಾಟರಿ ಬೋರ್ಡಕ್ಕೆ ನಂದಿಲ್ಲ ಅಂದಿ ಅಶೋಕ್ ಬ್ರದರ್ ಬೋರ್ಡ್ ಇತ್ತುಂಡು. ಎಕಡಂಜಿ ಲೈವ್ಗ್ ಬತ್ತೇರು ನಮ್ಮ ರಾಕೇಶ್ ಬ್ರದರ್ ಆರು ಕೊನತಿತ್ತೇರ್ಗೆ. ಯಾನ್ ಬಸ್ ಸ್ಟ್ಯಾಂಡ್ ಕುಲ್ಲುನು ವರ್ಷಲ ಲಾಸ್ಟ್ ಜನ ಕಮ್ಮಿ ಆಯಿ ಬೊಕ್ಕ ತಿರ್ಗುಣಿ ಯಾನ್. ಓ ದೇವರನೇ ಮುರಾನಿ ಬೋದೆಟ್ ದಾದೆ ಮುರಾನಿ ಬೈದಾರ ಮಹಾರುದ್ರ ದೇವಿ ಹಾಯ್ ಮಹಾರುದ್ರ ದೇವಿ ಹಾಯ್ ಅಂದೇ ಪನೊಂದುಲ್ಲೇರು ಅಶೋಕ್ ಬ್ರದರ್. ಹೇಗಿದ್ದೀರಾ ಊಟ ಆಯ್ತಾ ಮಹಾರುದ್ರ ದೇವಿ ಒಂದು ಲೈಕ್ ಕೊಡಿ. ಸತೀಶಣ್ಣ ದಾದ ಮುರಾಣಿ ಏನ ಪಂಡರ್ ಮುರಾಣಿ ಬೋದಿರತ್ತೆ ಹೋಳಿದಗಲು ನಿಗಲ್ನ ಇಲ್ಲಾಗ್ ಜನ ಕಮ್ಮಿ ಅತ್ತೆ ಅಲ್ಪ ಇಜ್ಜಿ ಜನ ಉಲ್ಲೇರು. ಸತೀಶಣ್ಣ ಎಂಚ ಗೊತ್ತುಂಡೆ ಎಂಕಲ್ನ ದುರ್ಗಾ ತೆಲ್ಲಾರ್ ಮಲೆ ಬಟ್ಟು ಮೂಜಿ ಗ್ರಾಮಗು ಪಾಲ್ ಅದು ಪೋಪುನು ಜನ ಮಸ್ತುಲ್ಲೇರು. ಪಂಡ ದುಂಬುಪುರ ಐಂದಿನ ಇತ್ತಂಡ್ಗೆ ಇತ್ತ ಒಂಜೇ ದಿನ ಬರ್ಪೆರ್ ಇಲ್ಲಾಗ್ ಪೂರ ಒಂತೊಂತೆ ಜನ ಪಾಲ್ ಆದ್ ಒಂಜೇ ದಿನ ಮೂಜಿ ಗ್ರಾಮ ಎಲ್ಲ ಮುಗಿತು ಉಡ್ಪೇರು ಒಂಜಿ ದಿನ ಅಂಚ. ಅವು ಇಷ್ಟ ಅವು ಡ್ರೆಸ್ ಇಪ್ಪುನತೆ ಕೋಲಾಟ ಅವ್ರು ಲಾಯ್ಕ್ ತೂವರ ಬೈಯಡ್ ಬರ್ಪುನ ಕಾಂಡೇರ್ಲ ಅಂದು ಖಾಲಿ ಭಜನೆ ಮಾತ್ರ ಅದ ಪನ್ಪುನಗ್ಲ ಅವು ಎಡ್ಡೆ ಅಗ್ಲ ಡ್ರೆಸ್ ಪಾಡ್ದು ಒಂಜಿ ಮಲ್ಪೆರ್ದ ಎಂಕಲ್ನ ಅಲ್ಪ ಜನ ಉಲ್ಲ ನಲ್ಪರೆಗ್ ಪೋನಾಗ ಜನ ಮೂಲ ಉಲ್ಲೇರು ಪಾಲ ಆಪುಂಡತೆ ಎಂಚಾದ್ ಅಂದ ಅಡೆಗೊಂತೆ ಇಡೆಗೊಂತೆ ಬತ್ನಂಚ ನಿಖಿಲ್ ಅಲ್ಪ ಓಲಾವು ಹೋಳಿದಪುರ ದೇವಸ್ಥಾನ ಒಲ್ಪೊಂಡೆ ಉಡುಪಿಡ್ ಗಮ್ಮತ್ ಇತ್ತಿನತೆ ಮುಲ್ಪಾಡ್ ದುಮ್ರಾಣಿ ಪೋತೇರು ಸುಮಾರು ಜನ. ಓಕೆ ಬಾಯ್ ಬ್ರದರ್ ಸತೀಶ್ ಸುರೇಂದ್ರ ಬ್ರದರ್ ಪನಂದಲೇರು ಪಿದಾನೆ ಅಶೋಕ್ ಬ್ರದರ್. ಓಕೆ ಇತ್ತು ಬರ್ತು ಲೈವ್ ಹಿಡಿತಾರೆ ಮಸ್ತ್ ಥ್ಯಾಂಕ್ಸ್ ಅಶೋಕ್ ಬ್ರದರ್. ಎಲ್ಲೆಲ್ಲ ಬಲೆ ಇಂಚನೆ ಸಪೋರ್ಟ್ ಮಲ್ಪಲೆ ಎಂಕಲ್ನ ಐಂದಿನ ನಿಗಲ್ನಲ್ಪ ಐಂದಿನ ಉಂಡು ಅವೆ ಇಂಚ ಐಂದಿನ ಇತ್ತುಂಡಿಗೆ ಇತ್ತೆ ಒಂಜೇ ದಿನ ಒಟ್ಟು ಮುಗಿಪ್ಪುವೆರು. ವನಸ್ ಮಲ್ಪುನಿ ಬಾಯ್ ಓಕೆ ಅಶೋಕ್ ಬ್ರದರ್ ವನಸ್ ಮಲ್ಪಲೆ ಎಲ್ಲೆ ಬಲೆ ಲೈವ್ಗು ಮಸ್ತ್ ಥ್ಯಾಂಕ್ಸ್ ಇತ್ತು ಬರ್ತು ಲೈವ್ ಇತ್ತಾರೆ ಬಾಯ್ ಗುಡ್ ನೈಟ್. ಮುರಾಣಿಪುರ ದೇವತಾ ದಗಲು ಒಟ್ಟು ಆವಡು ಪಂತೇರು ಅಂಚ ಅಡೆಗ್ ಪೋತೀನಿ
ಅಂದಂದು ಮುಲ್ಪಡ್ಲ ಬತ್ತಿತ್ತೇರು ಈರು ಇಡೇ ಬೈ ಜರತೆ ದುರ್ಗೋಗ್ ಬೈದು ಜರತೇರು ಹೊರ ಬಲೆ ದೇವಸ್ಥಾನ ಮಲ್ಲ ದೇವಸ್ಥಾನ ನಿಗಲ್ನ ಮಸ್ತ್ ಕಡೆ ಜನ ಬರ್ಪೇರಡೆ ಏ ತೂತು ಜರ ಅಂದು ತುಲೆ ಯೂಟ್ಯೂಬ್ ಪಾಡ್ತುಲೆ ತಿಕ್ಕೊಂಡಿರ ಜಾಗರೊಳ ಹೋಗ್ತಿದ್ವಿ ಐಟ ಪೋಪನ ಮತ ದುರ್ಗ ಬೋದುಜಿ ಪನಂದುಲ್ಲೇರು ಅಂದ ಇರು ಬೈದು ಜಾರು ಬರ್ಕ ಪನಂದುಲ್ಲೇರು ಇತ್ತೆ ಜಾತ್ರೆ ಒಂದುಂಡು ಇನಿ ಕೋಲಾಪುರ ಉಂಡು ಎಂಕ್ಲೆಗ್ ಸುಮಾರು ದೂರ ಆಪುಂಡು ಎಂಕ್ಲು ಬೇಲೆ ಪೂರ ಪೋಪ ಪೋತೆರ ಮುಟ್ಟದಿಲ್ಲ ಚಾ ಅಡ್ಡುಗೊಳ್ದಲ್ಲ ಒಲ್ಪ ಕಾರ್ಕಳಡು ಏತು ದೂರ ಉಂಡು ಕಾರ್ಕಳಡು ಜಾಸ್ತಿ ಇಜ್ಜಿ ಕಾರ್ಕಳಡ್ದು ಏತ್ ಗೊತ್ತುಂಡೆ 5 3 8 ಕಿಲೋಮೀಟರ್ ಅವು 2 ಕಿಲೋಮೀಟರ್ ಆಪುಂಡು ಅತ್ತೆ ಅವು ಕಾರ್ಲಾಡ್ದು ತೆಲ್ಲಾರ್ ರೋಡ್ ಬತ್ತುಂಡು ಅಲ್ಪ ಒಂಜಿ ಸಂಕ ತಿಕ್ಕುಂಡು ಕಾರ್ಲಾಡ್ದು ಒಂಜಿ 5 ಕಿಲೋಮೀಟರ್ ದುಂಬಾರ್ನ ಒಂಜಿ ಸಂಕ ತಿಕ್ಕುಂಡು ಅವು ಸ್ಟ್ರೈಟ್ ಬತ್ತುಂಡ ತೆಲ್ಲಾರ್ ಬರ್ಪುಂಡು ಎಂಕಲ್ನ ಊರು ಆ ಕಾರ್ಲಾಡ್ದು ಇಂಚಿ ಬರ್ನಾಗ ರೈಟ್ ಒಂಜಿ ರೋಡ್ ಉಂಡು ಐಟ್ ಪೋಂಡ ದುರ್ಗ ಸೀದಾ ಬಸ್ ಇಜ್ಜಿ ಅಡೆ ಬೊಲ್ಪು ಗೊಂಜಿ ಬೈಯಡ್ ಒಂಜಿ ಇಪ್ಪುನು ಅಂಚಿ ಬಸ್ ತಾನೆ ಸಮಸ್ಯೆ ಬಸ್ ಇಜ್ಜಿ ಇರ್ ಕಾರ್ಲ ಬಲ್ಲ ಇರೇನು ಯಾನ್ ಲೆತ್ತೊಂಬೋಪೆತ್ತ ಇರ್ ಕಾರ್ಲ ಬತ್ತಾರಡ ಯಾನ್ ಲೆತ್ತೋಪಿರೇನು ಇರೇನು ಒಂಜಿ ಬುಡ್ರ ಆಪುಂಡ ಮಾರೆ ಬಜೆಗೊಳಿ ರೋಡ್ ಅತ್ತೆ ಬಜೆಗೊಳಿ ಪಾರ ಆಪುಂಡು ಅವು ಇಡೆ ಅಡ್ಯಾಳ್ ರೋಡ್ ಬಜೆಗೊಳಿ ರೋಡ್ ಒಲ್ಪ ಗೊತ್ತುಂಡೆ ನಿಗಲ್ಮುರ ನೈಟೇ ಬನ್ನಿ ಒಂದು ಕೆರವಾಸೆ ಪೂರ ಗೊತ್ತುಂಡೆ ರೆಗ್ ಅಜಕಾರ್ ಟು ಬಜೆಗೊಳಿ ಅಜಕಾರ್ ಅಂಡಾರ್ ಸಿರ್ಲಾಲ್ ಕೆರವಾಸೆ ರೋಡ್ಗ್ ಟಚ್ ಆಪುಂಡು ಮುಲ್ಪ ಪೋತು ಬರ್ಪುನಾನಿ ಪನ್ಪೆ ಓಕೆ ಬರ್ಪುನಾನಿ ಪನ್ಲೆ ಸರಜಕ್ಕ ಬತ್ತೇರು ನಿಕುಲ್ ಪೂರ ಉಂಡಾರ ಆಕೇನೊಂದುಲ್ಲೇರು ಎಂಕುಲು ಪೂರ ಒನಸಾದ್ ಇತ್ತೆ ಚೇಚ ಆಪುನು ಇತ್ತೆ ಇರಿತ್ತೆ ಉಂಡಾರಕೇನೊಂದುಲ್ಲಾರು ಸರಜಕ್ಕ ಉನಸಾಂಡ ಇರ್ನ ದಾದ ಸ್ಪೆಷಲ್ ಇರೆಗ್ ವೆಜ್ ಆತೈತೆ ಲೈಕ್ ಕೊರಿಯರೆ ಲೈಕ್ ಕೊರ್ಜಾರಡಂಜಿ ಲೈಕ್ ಕೊರ್ಲೇವಿ ಯಾನ್ ಅಂಚಿ ಪೂರ ತಿರ್ಗುನು ಕಮ್ಮಿ ಆತೆ ಅಂಚ ಗೊತ್ತಾಪುಜಿ ಪೂರ ಅಂದಿ ಇಂಚಿ ಪೂರ ಬರ್ಪು ಜರತೆ ಅಂಚ ಇರೆ ಗೊತ್ತಾಪುಜಿ ಬೊಕಲ್ಲ ಪೊನ್ನು ತಿಕ್ಕಂಡ ಇಂಚಿದಾನೆ ಆವಲಿ ಅತ್ತೆ ಮತ್ತೆ ಪೊನ್ನಾಂಡ ಬೊಕ್ಕ ಇಂಚಿ ಬರೋಲ್ಯ ವನಸ ಆಂಡು ಬದಾನೆ ಬದಾನೆ ಇರೆಗ್ ಓಕೆ ಇತ್ತೆ ವೆಜ್ ಆತೆ ಇರೆಗ್ ಲೈಕ್ ಕೊರಿಯಾರೆ ಅಂಚಿದಾನೆ ಪೊನ್ನು ಬೋಡು ಪನೊಂದುಲ್ಲೇರು ಓಕೆ ಇರೋರ ಬಲೆ ಮುಖ ಪೊನ್ನುಂಡ ತೂಕ ಪೊನ್ನು ಉಂಡೈತೆ ಲೈಕ್ ಕೊರಿಯ ಪನೊಂದುಲ್ಲೇರು ಸರೋಜಕ್ಕ ಓಕೆ ಥ್ಯಾಂಕ್ ಯು ಲೈಕ್ ಕೊರ್ನೇಕ್ పొన్ను తిక్కుండా ఏప అందుకే అందులే సరోజక్క పొన్నులు ఏపల తిక్కు బాయ్ అతే సతీష్ అన్న పొన్నులు ఏపల తిక్కు అనే ಶೂಟ್ ಅಪ್ 3 ಜನ ಒಳ್ಳೆರ ಇರೋ పొన్నులు సిక్కుండే దినాల పేటకు పోండ అన్నందు పేంటే పండ దినాల పొన్నులు తిక్కువ ಸರೋಜ ಅಕ್ಕ ಅಡ್ಡಬೂರಿ ಪನಂದುಲ್ಲೇರು ಈ ರೀತಿ ಅಡ್ಡಬೂರ್ನಿ ಯಾರು ಕಡೆ ಬೈದಿರು ಹೋಯ್ತಾ ದೈ
ಸರೋಜಕ್ಕ ಸತೀಶನ್ನ ಎಡ್ಡೆ ಬೂರಿಯರ್ಗೆ ಅವೆ ಇರೆಗ್ ತಿಕ್ಕೊಂಡು ಪಂಡದು ಅರೆಗ್ ಆವಡೆ ಪನೊಂದುಲ್ಲೇರ್ ಅವಂದ್ ಅತೆ ಸರೋಜಕ್ಕ ಎಂಕ್ ತಿಕ್ಕೊಂಡು ಬಂಡದ ಅರೆಗ್ ಆವಡೆ ಸತೀಶನ ನಮ ಪೋಯತ್ತೆ ನಾನ ಏರ್ಲ ಇಜ್ಜೇರು ನಮ್ಮಲ್ಲ ಪೋಯ್ ನಾನ ಒವುಲ ಆಪುಂಡು ಪೊನ್ನು ಆಂಡ ಆಂಡ್ ಪನೊಂದುಲ್ಲೇರು ಒವುಲ ಆಪುಂಡು ಪೊನ್ನು ಆಂಡ ಆಂಡ್ ಒವುಲ ಆಪುಂಡ್ಗೆ ಸತೀಶ್ ನಮಸ್ತೆ ಸತೀಶ್ ಪನೊಂದುಲ್ಲೇರು ಓ ಮಂಡ್ರಾಯರ್ ಬತ್ತೇರು ಮಂಡ್ರಾಯರೆ ನೆಕ್ಲೊಂಜಿ ಲೈಕ್ ಕೊರ್ಲೇವೆ ಎಕಡ್ದ ಲೈವ್ ಕಟ್ಟಾಂಡ್ ಮಾರ್ರೆ ಮಂಡ್ರಾಯರೆ ಲೈವ್ ಎಕಡ್ದ ಕಟ್ಟಾಂಡ್ ನೆಕ್ಕೊಂಜಿ ಲೈವ್ ಒಂಜಿ ಕೊರ್ಲೆ ಈ ಲೈವ್ಗ್ಲ ಒಂಜಿ ಲೈಕ್ ಕೊರ್ಲೇವೆ ಒಲ್ಲೇರು ಪೂರ ಗೊತ್ತುಜಿ ಸರೋಜಕ್ಕೆ ಎಕಡ ಪೂರ ಜನ ಇತ್ತೀರ ಅವು ಲೈವ್ ಕಟ್ಟಾಂಡ್ ಮಾರ್ರೆ ಅಂಚ ಐತೆ ಬೇತೆ ಲೈವ್ ಮಲ್ತೀನಿ ಜನ ಪೂರ ಕಮ್ಮಿ ಪೋಯ್ ಅಂದ್ ಎಲ್ಲ ಬೇಗ ಬಲೆ ಸರೋಜಕ್ಕ ಪನೊಂದುಲ್ಲೇರು ಅಲೆ ಪುರ್ರ ಪನೊಂದುಲ್ಲೇರು ಜ್ಯೋತಿ ಅಕ್ಕ ಬರ್ತೀರ ಹಾಯ್ ಮಾತ್ರೆಗ್ಲ ಪನೊಂದುಲ್ಲೇರು ಹಾಯ್ ಜ್ಯೋತಿ ಅಕ್ಕ ಬಾರಿ ಅಪೂರ್ಪ ಎಂಚ ಉಲ್ಲಾರ್ಕೇನಂದ್ರೆ ಎಂಕ್ಲು ಹುಷಾರುಲ್ಲ ಇರೆ ಎಂಚ ಉಲ್ಲಾರ್ ಬಾರಿ ಸಮಯ ಉಂಡು ಜ್ಯೋತಿ ಅಕ್ಕ ಬರಂದೆ ಎಂಚ ಉಲ್ಲಾರ್ ಜ್ಯೋತಿ ಅಕ್ಕ ಒನಸಾಂಡೆ ದಾದಾ ಸ್ಪೆಷಲ್ಗೆನಿ ಜ್ಯೋತಿ ಅಕ್ಕ ಒಂಜಿ ಲೈಕ್ ಕೊರ್ಜಾರ್ಡ್ ಒಂಜಿ ಲೈಕ್ ಕೊರ್ಲೇವಿ ಅಕ್ಕನಗಲ್ ಪೂರ ಇತ್ತೆ ಬರೊಂದುಲ್ಲೇರು ಅಂದ್ ಸತೀಶ್ ಅನ್ನ ಅಕ್ಕನಗಲ್ ಪೂರ ಇತ್ತೆ ಬರೊಂದುಲ್ಲೇರು ಎಕಡ ಪೂರ ಅನ್ನನಗ್ಲ ಎತ್ತುನು ಅವು ಲೈವ್ ಕಟ್ಟಾಂಡ್ ಇತ್ತೆ ಬತ್ತೇರು ಅಕ್ಕನಗಲ್ ಬತ್ತೇರು ಮಂಡ್ರಾಯರ್ ಲೈಕ್ ಕೊರಿಯಾರ ನೆಕ್ ಅರ್ ದೂರ ಪೋಯರ ಗೊತ್ತು ಜಾರ್ ಪೋಯರ ಅಂದ್ ಮಾರೆ ನಮಸ್ತೆ ಜ್ಯೋತಿ ಅಕ್ಕ ಪನೊಂದುಲ್ಲೇರು ಸರೋಜ ಅಕ್ಕ ಜ್ಯೋತಿ ಅಕ್ಕ ಉಲ್ಲಾರ ಅಮ್ಮ ಎನ್ನ ಇಲ್ಲಾಡ್ ಉಲ್ಲೇರು ಅಂದೆ ಏಪ ಬತ್ತೀನಿ ಅಮ್ಮ ಇರ್ನ ಇಲ್ಲಾಗ್ ಇತ್ತೆ ಎಂಚೊಲ್ಲೇರು ಅಮ್ಮ ಹುಷಾರುಲ್ಲೇರ ಒಂತೆ ಬ್ಯುಸಿ ಇತ್ತೆ ಜೋಕುಲ್ನ ಎಕ್ಸಾಮ್ ಮತ್ತೆ ಅಂಚ ಒಂತೆ ಬ್ಯುಸಿ ಅಣ್ಣ ಅಂದೆ ಆಂಡೆ ಎಕ್ಸಾಮ್ ಪೂರ ಆಂಡೆ ಜೋಕುಲ್ನ ಎಕ್ಸಾಮ್ ಆಂಡೆ ಸತೀಶನ್ನ ಓಲ್ಲಾರ್ಗೆ ಪೋಯಾರ ಎಂದು ಸತೀಶನ್ನಿ 4 ಜನ ಉಳ್ಳೇ ರೈಟ್ ಅಮ್ಮ ಮುರಾಣಿ ಮಗಲೆನ ಕಂಚಿಲಿ ಇತ್ತುಂಡು ಅತ್ತೆ ಅದಾಗ ಬತ್ತೇರು ಅಂದೆ ಓ ಆನಿ ಬತ್ತೇರಾ ಮಂಗು ಓಲುಂಡು ಮಂಗು ಪೋದಾಂಡು ಸರೋಜಕ್ಕ ಮಂಗು ಇತ್ತೆ ಮುಟ್ಟ ಮುಲ್ಪನೆ ಇತ್ತುಂಡು ಇತ್ತೆ ಪೋದಾಂಡು ನನ್ನ ರಜೆ ಸಿಕ್ಕುಂಡು ಅತ್ತೆ ಜೋಕ್ಲೆಗ್ ಪೂರ ಮಾರ್ಚ್ ಏಪ್ರಿಲ್ ಅತ್ತೆ ರಜೆ ಎಕ್ಸಾಮ್ ಆತಿಜ್ಜಿಗೆ
ಏಪ್ರಿಲ್ ಆಯ್ತು ರಜೆ ಇತ್ತ ಎಕ್ಸಾಮ್ ಆವೊಂದು ಉಂಡತ್ತ. ಎಲ್ಲ ಎಕ್ಸಾಮ್ ಶುರುವಾ 22 ಮುಟ್ಟ ಉಂಡು. ಎಲ್ಲೇ ಶುರುವ ಎಕ್ಸಾಮು. ಓಕೆ ಜ್ಯೋತಿ ಅಕ್ಕನ ಒನಸಾಂಡೆ ಇದು ಅದು ಸ್ಪೆಷಲ್ ಇರಿಗೆ. ಮಂಗು ಬತ್ತಂಡ್ರೆ ಸರೋಜ ಅಕ್ಕ ಅಮ್ಮ ಅಂತೆ ಹುಷಾರುಲ್ಲೇರಿ ಪನೊಂದುಲ್ಲೇರಿ ಜ್ಯೋತಿ ಅಕ್ಕ ಮುಂದೆ ಮಂಗು ಪೋದು ಬತ್ತಂಡು. ಶೈಲೇಶನ್ನೇ ಬರ್ತೀರ ಆಯ್ ಶೈಲೇಶನ್ನ ಭಾರಿ ಅಪೂರ್ಪ ಆತೀರಿ ಶೈಲೇಶನ್ನೇ ಎಂಚೊಲ್ಲಾರ ಶೈಲೇಶನ್ನ ಒನಸಾಂಡೆ ದಾದಾ ಸ್ಪೆಷಲ್ ಶೈಲೇಶನ್ನಾಗ ಶೈಲೇಶನ್ನ ಒಂಜಿ ಲೈಕ್ ಕೊರ್ಲೆ ಅವಿ ಒನಸಾದ್ ಮೇನ್ ಕೋರಿ ಫ್ರೈ ಮೀನು ಕೋರಿ ಫ್ರೈ ಮೀನು ಕೋರಿ ಫ್ರೈಯಾ ಕೋರಿ ಫ್ರೈ ಮಾಡ್ತಾರೆ ಜ್ಯೋತಿ ಅಕ್ಕ ಎಂಕೆ ಎಕ್ಸಾಮ್ ಪಂಡ ಭಾರಿ ಖುಷಿ ದುಂಬು. ಓ ಸತೀಶ್ ಅಣ್ಣಗೆ ಎಕ್ಸಾಮ್ ಪಂಡ ಭಾರಿ ಖುಷಿಗೆ ದುಂಬು. ಅಮ್ಮಗ ಮಸ್ತ್ ಸುಸ್ತು ಅಪ್ ಆಂಡ್ ಅಮ್ಮಗ ಮಸ್ತ್ ಸುಸ್ತು ಆಂಡ್ ಪನೊಂದುಲ್ಲೇರು ಶೈಲೇಶನ್ನ ಓಲಾರ್ಗೆ ಒನಸ್ ಮಲ್ತಾರೆ. ಮಂಗು ಪೋಂಡು ಸತೀಶ್ ಅಣ್ಣಗೆ ಎಕ್ಸಾಮ್ ಪಂಡ ಭಾರಿ ಖುಷಿ ದುಂಬು. ಇರ್ನಾಂಡೆ ವನಸ ಎನ್ನ ವನಸ ಆಂಡೆ ಜ್ಯೋತಿ ಅಕ್ಕ ಎನ್ನ ವನಸ ಎಕಡೆ ಆತನು ಸ್ಪೆಷಲ್ ದಾಲೆ ಇಜ್ಜಿ ಕುಕ್ಕುದ ಚಟ್ನಿ ಯಾವಂದ ನನ್ನ ಯಾವತ್ತೆ ಸರೋಜಕ್ಕ ಯಾವ ವನಸ ಆತಿಜಿ ಬೇಲೆ ಬಿಸಿ ಚೂರು ಅಂದೇ ಶೈಲೇಶನ್ನ ಇರ್ ಮಸ್ತ್ ಬಿಸಿ ಇಲ್ಲ ರತೆ ಅಂಚ ಲೈವ್ ಪೂರ ಐತೆ ಬಾರಿ ಅಪೂರ್ಪ ಆತನ ಶೈಲೇಶನ್ನ ಬಿಸಿ ಇಲ್ಲ ರತ ಅಂಚ ವನಸ ಆವಡತೆ ನನ್ನ ಬಾಲೆ ಜೆತ್ತೆ ಜ್ಯೋತಿ ಅಕ್ಕ ಬಾಲೆ ಎಕಡೆ ಜೈದೆ ನನ್ನ ಯಾವತ್ತೆ ಸರೋಜಕ್ಕ ಗಂಟೆ ಪತ್ತ ಒಂದು ಬತ್ತನತ್ತ ಅವೇ ತೂಪುನು ಅವೇ ಬರ್ಪುನ ಯಾನ್ ನೂದು ಮಾರ್ಕ್ ಇರ್ ಬರ್ಪುನು ನೂದೆಟ್ಟೆನೆ ನೂದು ಮಾರ್ಕ್ 10 ಮಾರ್ಕ್ ಅವೇ ತೂಪುನು ಅವೇ ಬರೆಪುನು ಯಾನ್ ನೂದೆಟ್ಟು 10 ಮಾರ್ಕ್ ಓ ಅಂಚ ಅವೇ ತೂಪುನು ಅವೇ ಬರೆಪುನು ಅಂಡ ನೂದೆಟ್ಟು 10 ಮಾರ್ಕ್ ತಿಕ್ಕುನು ಅತೆ ಸತೀಶ್ ಅಣ್ಣ ಎಡ್ಡೆ ಅವು ಅಂದು ಬರಂದುಲ್ಲೇರು ಶೈಲೇಶನ್ನೇ ಅಂದೆ ಬಿಸಿ ಅತೆ ಕುಕ್ಕುದ ಚಟ್ನಿ ಬಾರಿ ಎಡ್ಡೆ ಆಪುಂಡು ಗಂಜಿ ವನಸ್ಗ್ ಅಂದಿ ಕುಕ್ಕುದ ಚಟ್ನಿ ಗಂಜಿ ವನಸ್ಗ್ ಬಾರಿ ಎಡ್ಡೆ ಆಪುಂಡು. ಸರೋಜಕ್ಕ ಯಾವ ಪನೊಂದುಲ್ಲೇರು ದಾದೆ ಯಾವ ಎಲ್ಲೆ ಬೇಲೆ ಉಂಡು ಅಣ್ಣ ಎಲ್ಲೆ ಬರ್ಪೆ ಲೈವ್ಗೂ ಸತೀಶ್ ಅಣ್ಣ ಐತೆ ಬೇಲೆ ಬೋಪಾರ ಇರ್ರಿ ಇಜ್ಜಾತ ಬೇಲೆ ಪೋಪ್ಜಾರತ್ತ ಓಕೆ ಸತೀಶ್ ಅಣ್ಣ ಎಲ್ಲೇ ಬಲೆ ನನ್ನ ಯಾನ್ಲ ಲೈವ್ ಎಂಡ್ ಮಲ್ಪುಂಡು ಎಲ್ಲೆ ಪಾತೆರ್ಗ ಪನೊಂದುಲ್ಲೇರು ಸರೋಜ ಅಕ್ಕ ಓಕೆ ನನ್ನ ಯಾನ್ಲ ಲೈವ್ ಎಂಡ್ ಮಲ್ಪುನು ಈತ್ ಪೊರ್ತು ಬತ್ತದ ಸಪೋರ್ಟ್ ಮಲ್ತಾರ ನಿಂಗಲು ಕಮೆಂಟ್ ಮಲ್ತಾರ ಪಾತೆರ್ಯಾರು ಮಸ್ತ್ ಖುಷಿ ಆಂಡ್ ಮಾತೆರೆಗ್ಲ ಟ್ಯಾಂಕ್ಸ್ ಮಾತೆರೆಗ್ಲ ಗುಡ್ ನೈಟ್ ಸ್ವೀಟ್ ಡ್ರೀಮ್ಸ್ ಟೇಕ್ ಕೇರ್ ಬಾಯ್ ಅಕ್ಕ ದೂರ ಪೋತೆರು ಅಕ್ಕ ಆಯ್ತೆ ಪೋಯಿನಿ ಬೇಲೆಗ್ ಪೋಪುಜಿ ಒಂಜಿ ಟೆಂಪ ಕನಕ್ ಬೋರ್ಡ್ ಪಂತೆರ್ ಮಲ್ಪೊಡು ಎಲ್ಲ ಓಕೆ ಕನಕ್ ಮಲ್ಪರೊಂಡೆಲ್ಲ ಇರು ಏತ್ ಟೆಂಪ ಮಲ್ತಾರ ಇದನ್ನಟ ಕನಕ್ ನನಂಜಿ ಟೆಂಪ ಕನಕ್ ಮಲ್ಪರೊಂಡ ಒರಿಯೇನ ಇರು ಜ್ಯೋತಿ ಅಕ್ಕ ಬಾಯ್ ಗುಡ್ ನೈಟ್ ಪನೊಂದುಲ್ಲೆರ್ ಓಕೆ ಬಾಯ್ ಗುಡ್ ನೈಟ್ ನನ್ನ ನಮ್ಮೆಲ್ಲ ಪೋಯಿ ಸತೀಶ್ ಅಣ್ಣ ಅವೇ
ಎಲ್ಲ ಬಲೆ ಮಾತಿರ್ಲ ಲೈವ್ಗೂ ಮೂಜಿ ಟೆಂಪ ಮಲ್ತೆ ಮೂಜಿ ಟೆಂಪ ಅಂತಾರೆ ಒಂಜಿ ಲೋಡ್ಗೆ ಏತಿ ಒಂಜಿ ಟೆಂಪಾಗ 2,000 ಅಂಚಂಡ 24,000 ಮಲ್ತಾರೆ ಇರು ಒರಿಯೇ ಪಾತೆರೆಗ್ ಬಾಬಾ ಉಲ್ಲೆ ಗುಡ್ಡೆಡು ಅಂದತೆ ಇರೆ ಕನಕ ಖಾಲಿ ಎಂದ ರೋಡ್ ಸೈಡ್ ಪಾಡ್ದಿಪ್ಪರ ಅಗ್ಲೆ ಬತ್ ಕೊನಪ್ಪೆರ ಕನಕ ತೂದು ಕಾಸು ಎಂಚಾಂಡು ಕನಕ ತೂದು ಕಾಸು ಎಂಚಾಂಡು ಯಾನ್ ಎಕ್ಸಾಮ್ ಆಯಿ ಬೊಕ್ಕ ನನ್ನ ಅವೇ ಅನ್ನ ಪನೊಂದುಲ್ಲೆರ್ ಜ್ಯೋತಿ ಅಕ್ಕ ಅಂದೆ. ಓ 22 ಮೇಡ್ದು ಬೊಕ್ಕಾತೆ ಓಕೆ ಬೊಕ್ಕ ಅಂಡಲ್ಲ ಬಲೆ ಲೈವ್ಗ್ ಅವೇ ನನ್ನ ಮದತ್ ಬಿಡೋರ್ಚಿ ಮಾರೆ ಎಂಕ್ಲೆನ್ ಲೈವ್ಗ್ ಬರೋಂದಿಪ್ಪಲೆ ಜ್ಯೋತಿ ಅಕ್ಕ. ಓಕೆ ಬರ್ಪೆ ಪನೊಂದುಲ್ಲೆರ್ ಓಕೆ ನಾನು ಎಲ್ಲ ಲೈವ್ ಎಂಡ್ ಮಲ್ಪುನು ಮಲ್ತು ರಾಶಿ ಪಾಡ್ವೆ ಪಸೊಂದು ಪೋಪೆರು ಅಗ್ಲು ಮಲ್ತು ಕನಕ ಮಸ್ತ್ ಉಂಡ ಅಂದಲ್ಪತೆ ಎಂಕ್ಲೆ ಪೂರ ಕನಕ ಇಜ್ಜಿ ಮಾರೆ ಬಾರಿ ದೂರ ಪೋಡಾಪುಂಡು. ಗುಡ್ ನೈಟ್ ಅಣ್ಣ ಅಕ್ಕ ಪೂರ ಜನಕ್ಲ ಓಕೆ ಸತೀಶ್ ಅಣ್ಣ ಎಲ್ಲ ನಾನು ಲೈವ್ ಎಂಡ್ ಮಲ್ಪುನು ಮಾತ್ರೆಗಳ ಗುಡ್ ನೈಟ್ ಬಾಯ್ ಸ್ವೀಟ್ ಡ್ರೀಮ್ಸ್ ಟೇಕ್ ಕೇರ್ ಬಾಯ್ ಮಾತ್ರೆಗಳ ಎಲ್ಲೆ ಪಾತೆರ್ಗ ಓಕೆ ಬಾಯ್ ಗುಡ್ ನೈಟ್ ಲೈವ್ ಎಂಡ್ ಮಲ್ಪೆನ್.